ನಕ್ರೆ ಮಹೋದರ ನಿವಾಸ ಇಶಾಣಿ ನಾರಾಯಣ ಭಂಡಾರನ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ದೇರ್ಲು ಮೂಳೂರ್ದ ಕರೆಕ್ಟ್. ಒಂದು ತೆಲ್ಲಾರ ಪುಟ್ಟೆಂದ್ ಮನ್ಪೇರು ಕಮಲಾಡ್ನೆಕ್ ತೆಲ್ಲಾರ ಪುಟ್ಟೆಂದ್ ಪುದಾರ್. ಒಂದು ತೆಲ್ಲಾರ ಡಿತ್ತಲು ಒಂದು ಸಬರಿಷೆ ಅಂದ್ ಬ್ಯಾಗ್ ವರ್ಷ ಶಬರೀಶ್. ನಕ್ರ ಸಬರಿಷೆ ಒಂದೊಂದಿ. ಇಂಬೇನ ಪರಿಚಯ? ಒಂದು ಚಂದ್ರ ಎಂಕಲ್ಲ ಎಂಕಲ್ಲ ಸುರು ಕಂದ ನೇರು. ಪನ್ಲೆ, ಎಂಚ ಬರ್ಪಿಸತ್ತಿದ ಸೀಸನ್ ಎಂಚ ಪೂರ ಸಿದ್ಧತೆ ಒಂದುಂಡು, ಎಂಚ ಪೂರ ready ದತ್ತೊಂದುಲ್ಲ ಆವೊಂದುಲ್ಲ? ತೇರ್ಲೇನೆ. ಅವು ದತ್ತೊಂದುಲ್ಲ, ಅಂಚನೆ ಪ್ರಿಪರೇಷನ್ ಅವನು ಅಂದ. ಅಲ್ಲ ಓಲ್ ಫರಡು ಸಬರಿಷೆ. ಓಲ್ ಬಾಬುನ ಬಿಟ್ಟೆ ಅಲ್ಲ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ವೀಕ್ಷಕರೇ, ನಮೈನಿ ನಕ್ರೆಡುಳ್ಳ ನಕ್ರೆ ಮಹೋದರ ನಿವಾಸ ಕಂಬಳ ಕೂಟಡ್ ಪುದರ್ ಮಲ್ತೊಂದಿಪ್ಪುನ ಒಂಜಿ ಕಂಬಳದ ಇಲ್ಲ್. ನಮೈನಿ ನಕ್ರೆಗ್ ಬೈದ ನಕ್ರದ ಎರುಕ್ಲೆನ್ ಪರಿಚಯ ಮಲ್ತನಕ. ಅವತ್ತಂದ ಇನಿ ನಕ್ರೆಡ್ ಕಂಡ ದತ್ತೊಂದುಲ್ಲೇರು. ಇದ ಫಸ್ಟ್ ನಮ್ಮ ಕಂಡಗ್ ಪೋಯಿ ಇದ ನಕ್ರದ ಎರ್ಲೆನ್ ದಪ್ಪೊಂದುಲ್ಲೇರು. ಅಂಚ ಕಂಡದ ಕೈತಲಿತ್ತೆ ನಕ್ರದ ಮೂಜಿ ಎರ್ಲೆನ್ ಕಟ್ಟಿದೇರು. ನನ್ನ ಮೂಜಿ ಎರ್ಲೆ ಅಲ್ಪ ಕಂಡದ ಅಲ್ಪ ಅಲ್ಲ, ಇದ ಮೂಜಿ ಎರ್ಲೆ ಮೂಲ ಕಟ್ಟಿದೇರು. ಈ ಎರ್ಲೆನ ಪರಿಚಯನ ನಮ್ಮ ನಕ್ರದ ಅನುಭವಿ ಓಟಗಾರರು ಬೊಕ ನಕ್ರದ ಎರುಕ್ಲೆನ್ ಏಪಲ ತೂಪುನರು ಮಂಜುನಾಥ ಭಂಡಾರು ಉಲ್ಲೇರು. ಆರು ಪರಿಚಯ ಮಲ್ಪೇರು. ನಮಸ್ಕಾರ ಮಂಜುನಾಥ್ ಅಣ್ಣ. ಪನ್ಲೈತೆ, ಈ ಎರುತ್ತ ಪರಿಚಯ ಪಂಡ್ಪುನಂಡ ಒಂದು ಪುದರ್? ಒಂದು ಸಂತ ಒಂದು ಏರು. ಒಂದು ಪೇಟೆ ಮನೆ ತೇರು, ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತೇರು. ಒಂದು ನಮ್ಮ ಕಂಬೈಂಡ್ ಆದ ಗಿಡಾರ ಪೋಯರ್ ಸಲ ಕಂಬೈಂಡ್ ಆದ ಗಿಡ ಅದು ಮೆಟ್ಲ ಅಂದ್ರೆ ಕಂಬೈಂಡ್ ಆದ ಗಿಡಾರ ಕಂದನೆ. ಅವು ಎಂಗಲ ಒಂದ್ ನಿಮಿಷ, ವಾ ವಿಭಾಗ ಡೆಂಬಿ? ಒಂದು ಬಲ್ಲದೆಲ್ಲಿಯ. ಬಳದೆಲ್ಲಿ? ಬಲ್ಲದೆಲ್ಲಿ ಮಗ. ಎಂಗಲ ಬಲ್ಲದ ಮಲ್ಲ, ನಾಯರ್ದ ಮಲ್ಲ, ಬಲ್ಲದೆಲ್ಲಿಯ. ನಾಯರ್ದೆಲ್ಲಿ ಇಟ್ಲ ಗಿಡ ಇಂಕು ನಾಲ್ ವಿಭಾಗ ಗಿಡ. ನಾಲ್ ವಿಭಾಗಲ ಗಿಡ. ಗಿಡ ಗಿಡ ಎಂಚ ಏರು ಸಟ್ಟಿಂಗ ಆಪುನ ಅಂಚ ಗಿಡ. ಅಂದ್, ಅಂದ್. ಕಮಲಾಡ ಎಂಚ ಸಟ್ಟಿಂಗ ಆಪುನ ಅಂಚ ಗಿಡ. ಒಂದರಡ್ಡು ಒಂದರಡ್ಡು ಬಲ್ಲಡೆ ಗಿಡ ಅವನು ನಾಯರ್ ನಾಯರ್ ದೀತಿ. ಅಂದ್ ಒಂದು ಸಂತ ಒಂದು ಪೇಟೆ ಮನೆತ. ಏತ್ ವರ್ಷ ಅಂಡ ಈಗ? ಬ್ಯಾಗ್ ಐನಾಡು ವರ್ಷ. ಹ್ಮ್ ಹ್ಮ್ ಆಜೆ ಕದೆದ್ದಿ ಪರು ಆಜೆ ಆತದು. ಆಜೆ. ಅಂಚ 5 ವರ್ಷ ಅಂಡ ಹಾಗೆ ಇತ್ತೆ ತುಂಬಾ ಸೀನಿಯರ್ ಆಪಿ, ಏಳು ಜೂನಿಯರ್. ಜೂನಿಯರ್. ಅಂದ್ ಬಲ್ಲದ ವಿಭಾಗ ಗಿಡ 80 ಬಡಗ ಬೆಟ್ಟು. ಆರ್ನ ಪುದರ್ ಪೋಯ್ಸರ್ತಿ ಗಿಡ. ಅಂದ್ ಅಂದ್ ಸಂದೀಪ್ ಸೆಟ್ರನ್ನ ಪುದಾಡು ಗಿಡ. ಪುದರ್ ಅಂದಾಜ್ ಬಂಡಾರ? ಸಂತ ಒಂದು ಸಂತ. ಪುದಾರ್. ಅಂದ್ ಅಂದ್ ಅಂದ್. ಮೆಡ್ಲ್ ಎತ್ ಮಲ್ತೆಂಬಿ? ಮೆಡ್ಲ್ ಏಳು ಮೂಜಾಣ್ ಮೆಡ್ಲ್. ಮೂಜಿ. ಅಂದ್ ರಡ್ಡ್ ಸೆಕೆಂಡ್, ಒಂಜಿ ಫಸ್ಟ್ ಇಂಬ್ಯಾಗ್. ಸ್ವಭಾವ ಎಂಬಿ? ಸ್ವಭಾವಡು ದುಮ್ಮೆ ಕಣ್ಣಗೊಂದು ಅನ್ನೆ ಆಲ್ತ ಉಂಟು ಮಾತ್ರ ತಾಂಡು ಒಂಚೂರು ಜೋರು ಅನ್ಕೊಂಡು ಅಂತೀರಿ. ಇತ್ತೆ ದಾಲ ಅಜ್ಜಿ ರಗಲೆ. ಪಾಪನ ತೋಜುಂಡು. ಪಾಪ ఒక ರಗಲೆ ಅಜ್ಜಿ ದಾಲ ಅಂತೆ ಗೊಬ್ಬುಡು ಪಾತೆರ ಪೋಡು ಮನಸಲ ಮನಸಲ ಆತಿ. ಬಾರಿ ಕೈ ಪಾಸ ದೇರುಂದು. ಬಾರಿ ಪಾಪ ದೇರುಂದು ದಾಲ ಅನ್ನೆ ಆಲ್ಪುಜಿ. ಅನ್ನೆ ಆಲ್ಪುಜಿ. ಅಂದ ಅಂದ. ಇತ್ತ ಮಾತ ಎರ್ಲ ದಪ್ಪೆರುಂಡೆ ಇತ್ತ ಡೈಲಿ? ಮಾತ ಮಾತ ಅಂದ. ಮಾತ ಎರ್ಲ. ಮತ್ತೆ ನಾಲ್ ದಿನ ಆಂಡ್ ಕಟದು ದಪ್ಪರೆ ಒಂಚೂರು ಕಾರ್ತಿಕ್ ದಪ್ಪುಗ ಅಂದಂತೆ. ಅಂದ್. ಅಂಚ. ಅಂಚ ನನ್ನ ನನ್ನ ದಪ್ಪರೆ ಉಂಡು ನನ್ನ ನನ್ನ ಐತೆ ಆಟಿಡ್ ಒಂಜಿ ಸೋಣ ಬರ್ನ 10 ದಿನ ದುಮ್ಮ ಒಂಜಿ ಪತ್ತು ದಪ್ಪ ತತ್ತದು. ಒಂಜಿ 5 ದಿನ ರೆಸ್ಟ್ ಕೊಡುದು. ಸೋಣ ಸುರುಕಿ ಗಿಡ ಉಂಟು ಮೊಕ್ಲಿನ ಕಂಜಿಲೇನು. ಕುದಿ. ಕುದಿ ಗಿಡ ಉಂಟು ನಂದು ಒಂಜಿ 5 ಊರಿಗೆ ಮೀಯರಡು. ಮೀಯಾಡು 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 ಅಂದ ಅಂದ ಅಂದ. ಅಂಚ. ಅಂಚ ಅಂಚ. ಇಂಬೇನ ಪುದರ್, ಇಂಬೇನ ಒಂದು ಪರಿಚಯ? ಕುಟ್ಟಿಂದು. ಎಂಕುಲು ಪೋಯರ್ಸ ಪರ್ಸೇಸ್ ಮಲ್ದನು ಸಂದೀಪ್ ಶೆಟ್ಟರ್ಗೆ ತೊಂದು ನಂದು ಎಂಗಲ ಅಪ್ಪ ನಾನು 80 ಬಡಗೊಟ್ಟು ಸಂದೀಪ್ ಶೆಟ್ಟರ್ ಅರ್ನ ಪುದಾರ್ ಎಂಕುಲು ಅಪ್ಪಣ್ಣೆ ಲೆಪ್ಪುನಾರೇನು. ಹಾ. ಅಂಚ ಇಬೇಲ ಪೋಯರ್ಸ ಮೂಜಿ ಮೆಟ್ಲು ಮಲ್ದಿ ಸಂತು ಸಂತು, ಪಾಡ್ದು. ಜಡ್ಜ್. ಅಂದ್ ಒಂದು ಸಂತನ ಒರಿಜಿನಲ್ ಇನೆ ಅಕುಲು ಎಂಕುಲು ಇಯರು ಪರ್ಚೇಸ್ ಮಲ್ಪೊಡು ದುಂಬು ಆ ಏರುಕ್ಕೆ ಪಾರ ಗಿಡ ಅಂತೀರ್. ಅಂಚ ಅಕುಲು ಎಂಗಲ ಫ್ರೆಂಡ್ ಅಕುಲು. ಜತೆ. ಅಂದಂದು ಅಕುಲು ಎಂಗಲ ಫ್ರೆಂಡ್ ಅಕುಲು ಅಕುಲು ಎಂಗ್ಲಿ ಗಿಡ ಕೊರಿಯರ್ ಅಕುಲು ಏರುನು. ಈ ಏರುನು ಕೊರ್ದಿಜ್ಜಾಂಡ್ ಕೈಕ್ ಸಟ್ಟಿಂಗ್ ಆಯ್ಜು ವಾ ಏರುಲ್ಲ. ಅಂಚ ಬೊಕ್ಕ ಅಪ್ಪಣ್ಣಡ ಪಂದ ಅಪ್ಪಣ್ಣ ಒಂದೇನು ಪರ್ಚೇಸ್ ಮಲ್ತೀನಿ ಐಕ್ ಐಕ್ ಆ ಏರುಕ್ ಬೋಡದು ನೀನು ಗೇತೋ ನೀರು. ಹಾ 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 ಅಂಚ ಅಂಚ ಅಕಲದಲ್ಲ ಒಂದಿಜ್ಜಿ ಅಕುಲು ನಂಗೆ ಗಿಡಾರ ಕೊಡ್ತೀನಿ ನಿಂಗೆ ಏ ಸಮಯ ಗಿಡ ಆ ಸಮಯ ಗಿಡ ಕುಟ್ಟಿಂದು. ಇಂಬೆಲ್ಲ junior ಡೆ? ಜೂನಿಯರ್ ನಾಲ್ ಪಾರು ಬ್ಯಾಗ್ 4 ವರ್ಷ ಆಣಿ ಬ್ಯಾಗ್ ಪಂಡ ಅಲ್ಲಿ ಕಜದ್ದು ನಾತಿ ರಡ್ಡೆ ಮನೆ ಮಟ್ಟ ರಡ್ಡೆ ಪಾರು ಇತ್ತದು. ನಾಲೆ ಕಜೆದ ಒಂದು 2 ವರ್ಷ ಗಿಡವಲ್ಲ ಬಲ್ಲಡು. ಜೂನಿಯರ್. ಜೂನಿಯರ್ ಈ ವರ್ಷ ಗಿಡವಲಿ ದುಮ್ಮದ ವರ್ಷ ಗಿಡವಲಿ. ಹ್ಮ್ ಹ್ಮ್ ಅಂಚ ಸ್ವಭಾವ ಬಾರಿ ಪಾಪ ದೇರು. ಒಂಜಿ ಸೈಜ್ ಅಂತೆ ಮಲ್ಲ ಅಂದ್ ಕಿಂಜ ಕಂಜಿತ್ತೆ. ಅಂದ್. ಅಂದ್ ಅಂಚ. ಪಲ್ಲೆ, ಇಂಬೇನ ಪರಿಚಯ ಪನ್ಪುಂಡು, ಇಂಬೇನ ಪುದರ್? ಒಂದು ಪುದಾರ್ ಕೊಡ್ಡಿ ಅಂದ್. ಒಂದು ಏನ ದೋಸ್ತಿನೇರು ಎಂಕಲ್ಡ ಸಬರಿಸಿ ಬೊಕ ಎಂಕಲ್ಡ ಕಾಂತನ ಸೈತ್ನ ಕೆಂಚಿ ಎತ್ತುಂಡು ಬೊಕ ಒಂಜಿ ರಾಜೇರು ಮತ್ತೆ ಅಲ್ತೆ ಕಂದನೇರು ದೋಸ್ತಿ ಶಂಕರಣ್ಣೆ ಅಂದ್ ದಲ ಪರ್ಚೇಸ್ ಮಲ್ಪನೇರು ಅತ್ತ ಕೊರ್ಪು ಜೇರು ಅರೆ ಬಾಕಿ ದಾಖಲೆ ಕೊರ್ಪಿ ರೇಟ್ ಮತ್ತೆ ಎಂಕ್ಲೆ ರೇಟ್ ಮತ್ತೆ ಇಜ್ಜಿ. ಬಾರಿ ಎಡ್ಡೆಡ್ ಉಲ್ಲೆ ಎಂಕುಲು. ಸಾಕೊಂದುಲ್ಲ. ನನಲ ಅವ್ಲು ನಾಲೈನ್ ಕಂಜಿಲು ನಮ್ಮನೆ. ನಮಕ್ ಮಾತ ರೇಟ್ ನಂಕ್ ವಾ ಏರುಲ ಕಂತ ಗಿಡ ಅವಲಿ. ಎಂಚಿನ ಮಲ್ಪೊಡಿ ನಮ್ಮ ಎಂಚ ಕಟ್ಟದ ಗಿಡ ಅಂಚ ನಂಕ್ ಬಾಕಿದಾಗಲೇ ಕೊರ್ಪಿ ನಮ್ಮ ಕೊರ್ಪೇರು. ಅಂಚ ಒಂದು ಸುರು 80 ಬಡಗ ಬೆಟ್ಟದ ಪುದರ್ಡ್ ಕಕ್ಕೆ ಬದದ ಕಮ್ಲಾಡು ಬಲ್ಲದೆಲ್ಲಿ ಪಕಡ್ ಸುರು ಇಂಗ್ಲೆ ಸುರು ಫಸ್ಟ್ ಮೆಡಲ್ ಮಲ್ದ ಮುಂದೆ ಪೋಯ ವರ್ಷ. ಏರ್ನೊಟ್ಟಿಗೆ ಇಂಬೆ ಎಲ್ಲ ಜೊತೆ? ಇಂಬೆಲ್ಲ ಇಂಗಲ ಕಡಂದಲ್ಲದ ಕುಟ್ಟಿಲ. ಐತ ಪದ ನಯ್ಯು ನಯ್ಯು ಅಂದ್ಲೆ ಪಿರಿ ಕುಟ್ಟಿನ ಅನ್ಕೊಂಡು ಅವಲ ಒಂದುಲ ಸುರುತ ಕಂಬ್ಲಡ್ ಫಸ್ಟ್ ಮಲ್ದ, ಬಾರಾಡ್ದ ಕಂಬ್ಲಡ್ ಸೆಕೆಂಡ್, ಬೊಕ್ಕ ಬೆಂಗಳೂರ್ದ ಕಂಬ್ಲಡ್ಲ ಕ್ವಾರ್ಟರ್ ಫೈನಲ್ ಮೂಜಿ ಪಾಯಿಂಟ್ ಸೋದುಂಡು. ಬೊಕ್ಕ ಬೆದ್ರಾಡ್ಲ ಮೂಜಿ ಪಾಯಿಂಟ್ ಸೋದುಂಡು ಕ್ವಾರ್ಟರ್ ಫೈನಲ್. ಇಂಚ ಬಾರಿ ಫೈಟ್ ಮಲ್ದುಂಡು ಬೊಕ್ಕ. ಬಲದೆಲ್ಲಿ ಇಡೆ? ಬಲ್ಲದೆಲ್ಲಿ ಐತೆ. ಬೊಕ್ಕ ನರಿಂಗನಾಡ್ ಥರ್ಡ್ ಪ್ಲೇಸ್ ಆತ ನೆಕ್ ಈ ಏರ್ಕು. ಅಂಚ ಜೋಡಿತೆ ಜೋಡಿಜ್ಜಿ ಜೋಡಿ ಮಲ್ದಿಜ್ಜಿ ಬ್ಯಾಗ್. ಬೇತೆ ಸೆಟ್ ಮಲ್ಪೆರ ತೂವೊಂದುಲ್ಲ. ಸಟ್ ಮಲ್ಪಾರ ತೂವೊಂದಿಲ್ಲ. ಬೊಕ್ಕ ಎಂಕುಲು ಬೊಕ್ಕ ಗಿಡ ದಿಜ್ಜಿ ಏರು. ಬೊಕ್ಕ ಒಂಚೂರು ಹುಷಾರಿತ್ತಿಜಿ ಒಂಚೂರು. ಇಂಚ ಪಾರ್ನ ಕಮ್ಮಿ ಆಲ್ತ ಗಿಡ ದಿಜ್ಜಿ. ಬೊಕ್ಕ ಕಡೆ ತಕಂಬ್ಲೋಡು ಎಂಕುಲು ಬೆಳುವಾಯಿ ಬಂಗ್ಲೆ ಅದ ಶಿವರಾಮ ಹೆಗ್ಡೇರ್ನ ಎರುಕು ಪಾಡ್ದು ಗಿಡ ಸೆಮಿಕ್ ಬೋದು ನಾಡ್ದು ಎಲ್ಲಿ ಬಗೋಡು. ಅಂಚ ಎರುನ್ ಕೇಂದ್ರ ಕಂಡ ಅಂಚ ಪಾಡ್ದು ಗಿಡ. ಜತೆ ಪಾಡ್ದು. ಕಂಬೈಂಡ್ ಆದ್ ಎರೆಗ್ಲ ನಾವೆರ್ಗ್ ಅಂದ್. ಕಂಬೈಂಡ್ ಆದ್ ಗಿಡ ಅವನೊಂದು ಅವ್ರ ಅಡ್ಡೇನು ಬಲ್ಲಡೆ ಗಿಡ ಅವನು ಜೋಡಿನೆ. ಕೊಂಜಿ ನಾವೆರಡು ಆಂಡ ಬಲ್ಲಡ್ ಒಂಜಿ ಎರು ಮಲ್ತ್ ಗಿಡ ಅರಂಡು. ಎರೆಗ್ಲ ಪಂತಜಿ ಬೊಕ್ಕ ಇಂಚ ಎರೆಗ್ಲ ಕೊರ್ಪುಜಿ ಗಿಡ. ಅಂದ್, ಅಂದ್. ಇಮ್ಯಾನೆ ಗಿಡ ಉಂಡ ನಮನಿ. ಅಂದ್. ಅಂದ್ ಅಂಚ. ಬೇ ಸ್ವಭಾವ. ಸ್ವಭಾವ ಮಾತ ಬಾರಿ ಪಾಪ ಮೊಗ್ಲೆ ಮಾತ ಬಾರಿ ಮುಂದ್ ಮಲ್ಪುಂಡು ಹೆಂಗೊತ್ತ ಬಾರಿ ಪೋಡಿ. ಅಂಚ ಒಂತ ಬಾರಿ ಬೊಲ್ಚಿಲ್ ಬೊಕ್ಕ ಅಂಚ ಇಂಚ ಮಾತ ಬಾರಿ ಪಾಪ. ಅಂದ್. ದಾಲ ಸ್ವಭಾವ ಮತ್ತ ತಾಡ್ನ ಮತ್ತ ದಾಲ ಅಂದ. ಈ ಎರ್ಲೊಟ್ಟು ಈರತ ಇಪ್ಪನೆ ಮೂಲೊಂಜಿ? ಅದನ್ನ ಯಾನು ಏಳು ಏಳು ಎರ್ಲು ಉಳ್ಳದು. ಯಾನು ಯಾನಿಪ್ಪ. ಅಂದ್, ಈರೆಗ್ ಮೋಕೆದ ಇರು ಈತೆಡ್ ಮೋಕೆದ ಇರು? ಮೋಕೆನೆ ಮೋಕೆ ಹೆಂಗಲ್ಲ ಚಂದ್ರೇನಿ. ಚಂದ್ರೆ. ಅಂದ ಅಂದ ಹೆಂಗಲ್ಲ ಸುರು ಇಲ್ಲ ಆಗ್ಬೋದು ನೀರು ಸುರುಗಂದ್ ನೀರು. ಬಾರಿ ಒಂಜಿ ಆಸೆ ದೇರು. ಹೆಂಗಲ್ಲ ಅಂಚ ಎಂಗ್ಲೆಗ್ ವರ್ಷಲ ಒಂಜಿ ರಡ್ಡ್ ಮೆಡ್ಲು ಮಲ್ಪುಂಡವು. ಸಬರಿ ಸೇರು ಎಡ್ಡೇರು ಹೆಂಗಲ್ಲ ಎಡ್ಡೆ ಪಾರುಲು. ಅಂದ್. ಅಂಚ ದಾಲಜ್ಜಿ ಅಂಡ ಮೋಕೆದೇರು ಹೆಂಗಲ್ಲ ಚಂದ್ರೆ. ಚಂದ್ರೆ. ಅಂದ ಅಂದ. ಹೌದು ಮಜಾ ತಂಡ ಬನ್ನಿ ಈ ಎರುತ್ತ ಪರಿಚಯ. ಒಂದು ಪುಟ್ಟೆಂದು. ಒಂದು ತೆಲ್ಲಾರ ಪುಟ್ಟೆಂದು ಮನ್ಪಿರಿ ಕಮಲಾಡ್ನೆಕ್ ತೆಲ್ಲಾರ ಪುಟ್ಟೆಂದು ಪುದಾರ್. ಒಂದು ತೆಲ್ಲಾರ ಇತ್ತದು. ಆರ್ ಕಿರಣ ಹೆಗ್ಡೆ ಅನ್ಪಿರಿ ಆರ್ನ ಎರು. ಆರ್ ಅಲ್ತರ್ದು ಹತ್ತರ್ ಗುಂಡಿ ಅಡ್ಕದಾಕ್ಲೆ ಮಾರಿ ಅಲ್ತದ್ ಮಾಳ ಹಾಕೊಂಡು ಮಾಳದ ಪುಟ್ಟೆ ಅಂಡ್. ಮಾಳದ ಹಾಕೊಂಡು ಮಿಜಾರ್ದಾಕ್ಲೆ ಕೊರಿಯರ್ ಅಲ್ತ ಬೊಕ ಮಿಜಾರ್ದ ಪುಟ್ಟೆ ಅಂಡ್. ವಿಚಾರದ ಪುಟ್ಟೆ. ಅಂದ್. ಅಲ್ತರ್ದು ಮಿಜಾರಡ್ದು ಒಂಜಿ ನಮ್ಮ ಒಂಜಿ ದೋಸ್ತಿ ಒಂಜಿ ಕೊನೆಯರು ಎರು ಮುಂದೆ. ಬಂಗಾಡಿ ಹಮೀದೇರ್. ಅಂದ್. ಏನ ಬಾರಿ ದೋಸೆ ಆರ್ ಆರ್ ಸುರು ಏರು ಗಿಡನಾಗ ಏನಾರು ಎಣ್ಣೆ ಪೂಜೆ ಅಂತ ಜೋಕ್ಲಿಪ್ಪನ. ಅಂಚ ಇತ್ತೆಲ್ಲ ಬಾರಿ ಎಡ್ಡೆ ದೋಸೆ ಆತೊಂಡೆ ಎನ್ನಲ್ಲ ಆರ್ನಲ್ಲ. ಅಂದ್. ಬೊಕ ಒಂದಿನ ಇಂಚೆನೆ ಬರ್ತಿನಾರ್ ಪಂಡಿರಂಡ ಅವು ಒಂಜಿ ಎರು ಕೊರ್ಪೆರ್ಗೆ ಎರು ದಾಲಜ್ಜಿ ಮಾತ್ರ ಕಂತ ಸಾಂಕಣ್ಣ ಮಾತ್ರ ಆವು ಪಂಡೀರ್ ಓವೇರು ಮಾರ ಕೆಂಡೆನೆ ಅವು ತೆಲ್ಲಾರ್ದೇರು ಕೊರ್ಪೆರ್ಗೆ ಅಂಡ ಬಾರಿ ದೊಡ್ಡಿಪ್ ಮಾರ ಆ ದೊಡ್ಡ ಮಾತ ಬೊರ್ಚಿ ಎಂಕ್ ಪಂಡೆ ಇಜ್ಜಿ ಜೇರು ಕೊರ್ಪೆರ್ ಒಂಜಿ ಅಂದಾಜಿ ದೊಡ್ಡಕು. ಅಂಚ ಬೊಕ ಎಂಕ್ಲೆಗ್ ಈ ಎರು ಎಂಕ್ ಸಬರೇಶ್ ಕುದ್ರಾಡ್ದ ಕುಟ್ಟಿಗ್ಲ ಐಕಳ ಕಮ್ಲಾಡ್ ಬಾರಿ ಫೈಟ್ ಮಲ್ದಡ್ ಈ ಎರು. ಇಯೋಡಿ ನಾರ್ದ ಮಲ್ಲಯ್ಯ ಬೊಕಡ್ ಬಾರಿ ಫೈಟ್ ಮಲ್ದಡ್ ಗಿಡ. ನೆತ್ತೊಟ್ಟಿಗೆ ಜೊತೆ ಇರುತ್ತಿನ ಅಪ್ಪಗ? ನೆತ್ತ ಜೊತೆ ಮಾಂಗಾಜಿದ್ರು. ಮಾಂಗಾಜಿದರ್ಲ ಒಂದ್ ಏನ ಸೀನಸ್ ಗೌಡ್ರು ಗಿಡ ಎಂಕಲ್ನ ಕುಟ್ಟಿಲ ಸಬರೇಶ್ ಆದಿಶ ಗಿಡ. ಸೀಮಿತ ಸಾಲ್ ಬಾರಿ ಫೈಟ್ ಮಲ್ದ ಅಣೆ ತೋಯ್ತಿ ಏರುನು ಒಂಜಿ ಒಂಜಿ ಅಂತೋಗ ಆವು ಒಂದು. ಬೊಕ್ಕ ಪಾರ್ದನ ಮಾತ ತೂತದೆ ಇಂಕ ಕಮ್ಲಾಡ್ ಇತ್ನಕುಲತಿ. ಅಂಚ ಏನ್ ಮಲ್ಲ ದೊಡ್ಡ ಅಂಡ ಬೊಡ್ಚಿ ಮಾರ ಅಂದ ದೊಡ್ಡ ಗಂಡ ಪತ್ತಲ್ಲ ಆವು ಪತ್ತಾರ ಅಂಚ ಅಮ್ಮಿಗಂತ ಕೊಡ್ತೀನಿ. ಬಂಗಾಡಿ ಏರು, ಅಮೀದೆ. ಬಂಗಾಡಿ ಅಮ್ಮಿದೇರ್ ಕಂತು ಅಲ್ತಿಗಂದು ನಿಂಕು ಬಂಗಾಡಿ ಅಮ್ಮಿದೇರ್ ಅಂತ ಕನ್ನ ದಾಲ ಇಜ್ಜಾಡು. ಕೆಲ ಅಂಚ ಮಾತ ಪಣಂತೀರ ದೇಕ್ ಅಂದಾರ ಮಾರೆ ಬಾರಿ ತಾಂಡು ಅಂಚ ತಾಡ್ರಿ ಇತ್ತೆಲ್ಲ ತಾಂಡು. ಅಂತ ಜೋರುಂಡು ಅಂದ್. ಬಾರಿ ತಾಂಡು ಬಾರಿ ಅಣ್ಣ ಅಲ್ಲ ಎದುರು ಉಂತ ಎದುರು ಬಾರ ಬಲ್ಲಿ ಮನುಷ್ಯ ಆತಿ. ಎಂಕುಲು ಬಾರಿ ನಿರೀಕ್ಷೆ ಇಡ್ ಕಂದ ಪಾರೆಂದು. ಬೊಕ ಕಡೆತ ಕಮ್ಲಾಡ್ ಎಂಕುಲು ಚಂದ್ರಾಗ ಪಾಡ್ದು ಗಿಡದ. 11:56 ಪಾರ್ದ ನೀರು. ಏರು. ವೈಟ್ ಬಲ್ಲಡ. ನಾವೆರ್ದು ಇವಾಗ. ನಾವೆರ್ದು. ಅಂದ್ ಅಂಚ ಅಂಚ ಪಾರೊಂದು. ಒಂಜಿ ಮಸ್ತ್ ಎಡ್ಡೆ ಎಡ್ಡೆ ತೆರಿದ್ನಕುಲು ಮತ ಒಂಜಿ ಕಮ್ಮ ಕಮ್ಲದ ಅನುಭವಿನಕುಲು ಮತ ಪನ್ಪುಲೆ ಕೊಡು ನನಲ ಒಂಜಿ ಮೂಜಿ ವರ್ಷ ಪಾರುಂಡು. ಪಾರುಂಡು. ಪನ್ಪುನ ದೃಷ್ಟಿಡ್ ಕಂದು ನಿಂಕುಲು. ಮೂಜಿ ವರ್ಷ ಪಾರುಂಡು ಎಂಕ್ಲೆ ರಡ್ಡು ವರ್ಷ ಪಾರ್ನ ಯಾವ್ ಕಂತ ತಾಂಗಿನೇಕ್. ಅಂದ್. ಅಂಚ ಬೊಕ್ಕ ಇಂಚ ಮತ ಬಾರಿ ಪಾಪ. ದಪ್ಪರೆ ಮತ ಕೆಲ ಮತ ಪಂಡೆ ದಪ್ಪರೆ ಉಡುಪುಜವು. ಅಂಚ ಅಂಚ ಎಂಕುಲು ಎಂಕುಲು ಬಾರಿ ಜೋರ್ ಜೋರ್ ದೇಟ ಪೊರ್ಬುಂದಕುಲು ಎಂಕುಲು ದಪ್ಪರೆ ಬುಡುಪುಜಿ ನಂಗೊಂಜಿ. ಒಯ್ಕ್ ಬುಡುಪುಜಿ ತೂವೊಡು. ನಮನ ದೋಸ್ತ ಮತ ಕಟ್ಲೆ ದಾಲ ಆಲ್ಪುಜವು ಅಂಚ ಓ ಇಂಬೆ ಅರೋ ದಿನೇಶನ ರವ್ಯನ ಮಗಿ ಇಂಬೆ ದಿನೇಶ್ ಎಡ್ಡೆ ಧೈರ್ಯದ ಹುಡುಗಿ ಕಟ್ಟಗೈ ದಾದಾ ಅಂಚ ನಮನ ಇಲ್ಲಾಡು ಇರು ಮತ ತೂಪಿ ಇಂಬೆ. ಅಂದ್. ಅಲೆ ಇಂಚ ಬಲೆ ಅಲೆ ಇಂಬೆ ಮುನ್ನೆ ಅಂದು. ಆಯೆ ಜಿಂಡ ಇಂಬೆ. ಇಂಬೆ ಜಿಂಡ. ಮುಕ್ಲೆಗ್ ಜನಕ್ಕೆ ಮಾತ್ರ ಅಕುಲೆ ಅಕುಲೆ ಅಡ್ಜಸ್ಟ್ಮೆಂಟ್ ಮಲ್ತದ್ ಬರ್ಪೇರು ಇಲ್ಲ. ಇಜಿನ ಏಳು ಏರು ಮೇಂಟೈನ್ ಮಲ್ಪರೆ ಇಂಕ ಆಪುಜಿ ಒರಿಯ. ಅಂದ್ ಅಂದ್. ಅಂದ್ ಅಕುಲು ಇರುವೆರು ಒಂಜಿ ಅಡ್ಜಸ್ಟ್ಮೆಂಟ್ ಮಲ್ತ್ ಬರ್ಪೇರು. ಅಂದ್. ಅಂಚ ಅಕುಲು ಇತ್ತ ಅಕುಲು ಇರುವೆರು ಇತ್ತನೇಟ್ ಅಲೆ ಏರುನಲೆ ಈ ಒಂಜಿ ಈ ಮಟ್ಟೋ ಕಂಡ್ರೆ ಅಂಡ್. ಅಂದ್ ಅಂದ್. ಏರುನ ಅಂದ್ ಎಡ್ಡೆ ತೂಪೇರು. ಅಂದ್. ಬೇಲೆದ ಅಕುಲು ನತ್ತು ನಮ್ಮನ್ನ ಏರ್ಲ. ಅಂದ್. ಒಂಜಿ ತೂಪೇರು ಒಂಜಿ ಎಡ್ಡೆ ಬಾರಿ ಮೋಕೆ ಉಂಡು ಏರ್ಲೆಡ. ಅಂದ್. ಅಂದ್ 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 ಅಂಚ. ನಿಕ್ಲೆಗಿತ್ತ ಪೊಸ ಎಂಟ್ರಿ ಆತ ಇಂದು? ಎಂಗ್ಲೆ ಪೊಸ ಎಂಟ್ರಿ. ನೆಟ್ ದುಂಬು ಏತ ಮೆಟ್ಲ ಆತನ ಮಿನಿ ಗೊತ್ತುಂಡೆ ಮೆಡ್ಲ್ ಗೊತ್ತುಜಿ ಎನ್ನಲೆ ಕೂಡ ಒಂಜಿ ಎಡ್ಮ ಕಾಲಾವ್ ಸೀನಿಯರ್ ಆದ್ ಎಡ್ಮ ವರ್ಷ ಅವಿ ಇರು. ಒಂಜಿ 5 ವರ್ಷ ಆಪುಂಡು ಸೀನಿಯರ್ ಅನಗ. ಬೊಕ್ಕ ಒಂಜಿ ಎಡ್ಮ ಪತ್ಲಿ 13 ವರ್ಷ ಪತ್ತೊಂಜಿ 16 ವರ್ಷ ಆದಿಪ್ಪು ಇರುಕು ಒಂಜಿ ಎಡ್ಮ ಕಾಲ ಆವುಂದು ಎನ್ನಲೆ ಕೊಡು. ಬೊಕ್ಕ ನಮ್ಮ ಆತ ಏನು ಗೊತ್ತುಜಿ ಎಂಕ್. ಬೊಕ್ಕ ನಿಶಾಂತ್ ಶೆಟ್ರೆಗ್ 3 ವರ್ಷ ಅಲ ಅಡುವೆದ ಕಂಬ್ಳ ಒಂದೇ ರೂಟ ಒಂಜಿ ಪವನ್ ತೆಗದಿನಿ. ಆರು ಅಪಗ ವಾಟಿ ಬಿಡುತ್ತೀನಿ ನಿಂದು ಒಂದು ಮಾಲಲ ಹತ್ತುರು ಗುಂಡೆ ಕಲ ಕಂಬೈಂಡ್ ಹತ್ಪನಾಗ ಒಂದೇ ರೂಟು ಅರೆ 3 ವರ್ಷ ನಿಶಾಂತ್ ಶೆಟ್ರೆಗ್ ನಿಶಾಂತ್ ಶೆಟ್ರೆ ಅಲ್ಪ ತೆಗದಿ ಒಂಜಿ ಬೊಕ್ಕ ಒಂಜಿ ವರ್ಷ ನೆತ್ತ ಜೊತೆ ಮೋಡಾಡ್ ತೆಗದಿನಿ ಬಟ್ರನ ಮೋಡಾಡು. ಬೊಕ್ಕ ಒಂದುಲ ಈ ರೂಟು ಎಡ್ಡೆ ಮೆಡ್ಲ ಆತನ್. ಬೊಕ್ಕ ಶ್ರೀನಿವಾಸ್ ಗೌಡ್ರು ಕಕ್ಕೆ ಬದದ ಕಂಬ್ಲಾಡು ಶಕ್ತಿ ಶೆಟ್ರನ ಅಪ್ಪುಲ ಒಂದುಲ ಪಾಡ್ದು ರೆಕಾರ್ಡ್ ಮಲ್ದ ನೇರ್ಲ ಒಂದಿ. ಇತ್ತೆ ಒಂಜಿ ರೆಕಾರ್ಡ್ ಇಪ್ಪುನ ಇಂದು ಒಂದೇ ಒಂದುಲ ಒಂದುಲ ಶಕ್ತಿ ಪ್ರಸಾದ್ ಶೆಟ್ರನ ಅಪ್ಪುಲ ಅಪ್ಪುಲ. ಅಂದಂತ ಬಲ್ಲದ ಮಲ್ಲ ವಿಭಾಗಡು ಹುಸೇನ್ ಬೋಲ್ಟ್ ನ ರೆಕಾರ್ಡ್ ಮಲ್ದ ನೇರು ಒಂದೇ ಅಂದಂತ. ಅಂಚ ಬಾರಿ ನಿರೀಕ್ಷೆ ಉಲ್ಲ. ನಿಜ ಎಂಕುಲ್ಲ ಒಂಜಿ ಪಾರು ಒಂದು ಸಬರೀಶರು ಗಿಡಾರ ಸಬರೀಶನೊಟ್ಟುಗು ಅಂದ ಸಬರೀಶಾಗಿ ಪಾಡ್ನು. ಬೊಕ್ಕ ವಾ ವಿಭಾಗ ಅಂದಾಲ ಅಂದ, ವೈಟ್ decide. ಪಾರಿಯರು ಐಟ್ ಗಿಡವನು ಅಂದ ಅಂದ ಆದಿಶ ಗಿಡಾರ ಅಂದ ಅಂದ ಅಂದ. ಹೌದು. ಇಂಬೇನ ಪರಿಚಯ ಏರುತ್ತ ಪರಿಚಯ ಒಂದು ಸಬರೀಶ್ ಅಂದ್ ಬ್ಯಾಗ್ ವರ್ಷ ಸಬರೀಶ್ ನಕ್ರ ಸಬರೀಶ್ ಒಂದೊಂದಿ ನೆಕ್ ವರ್ಷ ಐನಾಂಡ್ ಪರೋಟ ಆಜಿ ಪರೋಟ ಉಂಡು. ಏರು ಇಂಕುಲು ಏನ್ ದೋಸೆ ಶಬರೀಶ್ ಎಂದು ಒಂಜಿ ಹುಡುಗಿ ಆಡ ಕಂದಿನಿ ನಾನು ಇಲ್ಲಾಡ್ ಕಂದಿನಿ ಇಂಕುಲು. ಅಂಚ ಆಯನ ಪುದರ ದೀತಿ ನೆಕ್ ಶಬರೀಶ್ ಎಂದು. ಬೊಕ್ಕ ನಾವೆರ್ದ ಎಲ್ಯ ಬಲ್ಲದ ಎಲ್ಯ ಬಲ್ ನಾಯರ್ದ ಮಲ್ಲ ಬಲ್ಲದ ಮಲ್ಲ ವಿಭಾಗಡು ಆಜಿ ಪರ್ವತ ಏರು ಒಂದೇ ಮೆಡ್ಲು ಮಲ್ದ ನೀರು ಎಲ್ಯ ಪ್ರಾಯ ಬೇರೆ ನಾಯರ್ದ ಇಲ್ಯ ನಾಯರ್ದ ಎಲ್ಯ ಬಲ್ಲದ ಎಲ್ಯ ನಾಯರ್ದ ಮಲ್ಲ ಬಲ್ಲದ ಮಲ್ಲ ವಿಭಾಗಡ್ಲ ಮೆಡ್ಲು ಮಲ್ತದು. ಏರುನೊಂಜಿ ಎಂಗಲ್ ಇಲ್ಲಾಡು ಮಾತಾ ವಿಭಾಗಡ್ಲೊಂಜಿ ಮೆಡ್ಲು ಮಲ್ಪೋಡು ಬಂಡ ನನ್ನ ಫ್ಯೂಚರ್ ಭಾರಿ ಅಂಡ. ಕನಪಲೆ ಅಡ್ಡ ಕನಪಲ ಅಡ್ಡಪಲೆ ಆಜಿ ವಿಭಾಗಡ್ಲೊಂಜಿ ಗಿಡ ಹೊಡುವ ಆಸೆ ಉಂಡು ಎಂಗ್ಲಿಗ್. ಅಂಚ ಒಂಜಿ ಬಾರಿ ಮೋಕೆದೇರು ಬಾರಿ ಮೊಕೆದೇರು ಇಂಬೇನೆ. ಎಲ್ಲಾಡು ಮಾತಾಡಿ ಎಂಗಲ ಮೋಕೆದೇರು ಚಂದ್ರೇನೆ ಚಂದ್ರೆ ಅಂದ್ ಎಡ್ಬಕ್ಕ ಬಾರಿ ಆಸೆ ದೇರು ಉಂದು ಎಂಗಲ ಅಂದ್. ಅಂಚ ಆಜಿ ಬರುತ್ತೆ ಆಜಿ ಬರೋಟಲ್ಲಿ ದುಂಬಾಗ್ಲ ಮೋಡ್ಲ ಆಜಿ ಬರುತ್ತೆ ಸೀನಿಯರ್ ಗಿಡ ಅದ್ ಎಂಗುಲು. ಎಂಗಲ ಸಮಗಟ್ಟ ಜೋಡಿ ಆಯ್ಜಿ ಅಂದ್ ಬೊಕ ಎಂಗಲ ಚಂದ್ರ ಏರ್ಲ ಒಂಜಿ ಐಗ್ಲ ಎಡ್ಡೇರು ಕಟ್ರೆ ಆಯ್ಜಿ ಎಡ್ಡೆ ಪಾರ್ದ ಏರ್ಲು ಮೂಡು ಎಂಕ್ಲೆಗ್ ಎಂಕ್ಲೆಗ್ ತೃಪ್ತಿ ಆತ್ನತ್ ಪಾರ್ದ ಎಂಗಲ್ ಏರ್ಲಿ ಎಂಕ್ಲೆಗ್ ಏತ್ ಬಡ ಆತ್ನತ್ ಪಾರ್ದ ಅಂದ್ ಅಂದ್. ಅಂಚ ಏತ್ ಮೆಡ್ಲೆ ಏತ್ ಇಂಬೇಗ ಮೆಡ್ಲ್ ಒಂಜಿ ಎಂಗುಲು ಬಿಳಿಯೂರ್ದ ಚೆನ್ನ ಪಾಡ್ದ ಪತ್ತೊಂಜಿ ಮೆಡ್ಲ್ ಆತನ್ ಬಲ್ಲದ ಎಲ್ಲಿ ಬಾಗುಡು. ಏಪ ಇಂದು ಆಯ್ತಾ ಪೋಯ ವರ್ಷ. ಪೋಯ್ ವರ್ಷ. ಈ ವರ್ಷ ನಾವೆರ್ದ ಬಲ್ಲದ ಎಲ್ಲಿ ಅಂದ ಅಂದ್ ಪತ್ತೊಂಜಿ ಮೆಡ್ಲ್ ಆತನ್ ನೆಕ್ಕಲ ಬಿಳಿಯೂರು ಚೆನ್ನ ಬಿಳಿಯೂರು ಮೇಗಿನ ಮನೆ ಬಿಳಿಯೂರು ಮೇಗಿನ ಮತ್ತೆ ಚೆನ್ನಾಗ್ ನೆಕ್ಕಲ ಪತ್ತ ಆತನ್. ಬೊಕ್ಕ ಎಂಕಲ್ನ ರಾಜನೊಟ್ಟು ಒಂಜಿ ಸೆಕೆಂಡ್ ಮೆಡ್ಲ್ ಆತನ್ ಐಕಾಲ ಪತ್ತೊಂಜಿ ಮೆಡ್ಲ್ ಬಲ್ಲದ ಎಲ್ಲಿ ಅಂದ್ ಪೋರ್ತ ಸೀನಿಯರ್ 5 ಮೆಡ್ಲ್ ಆತನ್. ನಾವೆರ್ದ ಮಲ್ಲೆ ಬೊಕ್ಕ ರಡ್ಡ್ ಬೊಕ್ಕ ಕುದ್ರಾಡಿನ ಪಾಡ್ದು ಬಲ್ಲದ ಮಲ್ಲೆ ಬೊಕ್ಕ ಒಂಜಿ ಫಸ್ಟ್ ರಡ್ಡ್ ಸೆಕೆಂಡ್ ಕೊಳಕಿರತ್ತೂರು ಕೊಳಕೆ ದೊಟ್ಟು ಅಂದಂದ. ನಾಯರ್ದ ಮಲ್ಲೆ ಇಟ್ಟು ನಿಗ್ಲ ಪದಾರ್ಡೆ ಆಯ್ತು ನಾರ್ದ ಮಲ್ಲೆ ಎಂಕಲ್ ನಾ ಪುದಾರ್ಡೆ ರೆಂಜಾಳ ಕುದ್ರಾಡ್ದ ಕುಟ್ಟಿನ ಪಾಡ್ದು ಅಂದ್ ಆದಿಶ ಗಿಡ ಅದನ್ನ ಅಂದ್ ಬಲ್ಲದ ಮಲ್ಲೆ ಬೊಕ್ಕಡು ಕೊಳಕಿರತ್ತರ ಆನಂದಿರ ಗಿಡ ಅದನ್ನ ಕೊಳಕೆದ ಪುದಾರ್ಡೆ ಪುದಾರ್ಡೆ ಅಂದ್. ಅಂಚ ಎಂಗಲ್ ಆದಿಶ ಗೊಂತೆ ಕಾರ್ ಬೆಲ್ ಹಾಕೊಂಡು ಬೊಕ್ಕ ಇರುತ್ತೊಂತೆ ಸಮಸ್ಯೆ ಎಲ್ಲ ಅಂಡ್ ಬೊಕ್ಕ ಎಂಕುಲು ಕೋಟೆನೆ ಪಲ ಕೋಟೆನ ಮಗೆ ಸರ್ನನ್ನೆ ಅಂದ್ ಪವನ್ ಕೋಟೆ ನಿಂಗೆ ಸರ್ನನ್ನೆ ಅರೆ ಪಲಕ ಏನಂತೀರಿ ಇಂಕೊರ ಪಾಟ್ರ ಕೊರು ಮಾರ ಪಾಟ್ರಕ ಅಂಚ ಬೊಕ್ಕ ಎಂಗ್ಲೇರ್ ಆನಂದ ನಾನು ಕೊಡ್ತಿರಲ್ಲ ಗಿಡಾರೆ ಇಂಗಲ ಜೋಡಿ ಆಪಣ ಹೆಜ್ಜಾನ್ ತೂವರ ಗಿಡ್ಪಾರ ಗಿಡ್ಪಾಡು ಬಣ್ಣಕ್ಕೆ ಆವು ಗಿಡ್ಪಾಲಿ ಬಂದ ಕೊಡ್ತೀರ ಈಗ ಏರ್ನ ಕೊರ್ತಾಗ್ಲಿ ಐನ್ ಗಮ್ಲ ಗಿಡ ಅದ ಅಂದ್ ಐನ್ ಗಮ್ಲ ಗಿಡ ಅದ ಮೂಜಿ ಮೆಟ್ಲ ಆತನ ರಡ್ಡು ಗಮ್ಲ ಸೋದು ನೀರು ಅಂದ್ ಅಂದ್. ಇತ್ತೆ ಮೂಲಿಪ್ನ ಎರುಕ್ಲೇಡ್ ಈರು ಕಂಬಳಡ್ ಗಿಡ ಏರು ಉಂಡ ಇತ್ತೆಲ್ಲ ಮೂಲ್ ಚಂದ್ರನ್ ಗಿಡ ಅದೆ ಚಂದ್ರನ ಗಿಡದ ಒಂದೆಲ್ಲ ಗಿಡ ಇಮ್ಮೆಲ್ಲ ಗಿಡ ಇಮ್ಮೆಲ್ಲ ಗಿಡ ಅದೆ. ವೈಟ್ ವಾಯು ಗಿಡ ಒಂದು ಬಲ್ಲದಲ್ಲಿ ಬಲದೆಲ್ಲೆಡೆ ಗಿಡ ಆಯಲ್ಲ ಬಲ್ಲದಲ್ಲಿ ಗಿಡ ಅದೆ ಅಂದ್ ಮೆಡ್ಲಾತನ ಈ ಮೆಡ್ಲ ಆತು. ಯಾನ ಗಿಡ ಅದು ಮೆಡ್ಲ ಆತು. ಮೂಲಾತಿ ಜೀರಿಗೆ. ಯಾತಿ, ಯಾತಿ, ಯಾತಿ. ನಮ್ಮ? ಚಂದ್ರನ್ ಎನ್ನ ಫಲ ಗಿಡದ ಮೆಡ್ಲ ಆತನು ಎನ್ನ ಫಲ ಗಿಡವೇ ಪುದರ ದಿನಕರ್ ಭಂಡಾರಿಂದ ಆಯೆ ಸುರು ಕಂಜಿಲೇಡ್ ಪಾರಂತ ಕಿಂಜ ಕಂಜುಲಿ ಪುನಗ ಅಂದಂದ ಬಾಲಕಂಜಲಿ ಬಾಲ ಕಂಜುಲಿ ಪುನಗ ಗಿಡದ ಐಕ್ ಐಕ್ ಮೆಡ್ಲ ಆತನು ಅಂದಂದ ನೇನೆ ಎಂಕುಲಿ ಎಂಕುಲು ಗಿಡ ಅದು ಮೆಡ್ಲ ಆತು ಅಂದ್. ಇತ್ತೆ ಈತ ಏರುಂಡತೆ ನೆಟ್ ಎಲ್ಲೆಡು ತಿಪ್ಪನಾಗ್ಲೆ ಎಂಕ್ಲಲ್ಪ ಏರು ಹೋಗುತ್ತೆ ಚಂದ್ರೆ ಚಂದ್ರೆ ಒಂದು ಸಬರಿಸಿ ಸಬರೀಶ್ ಎಲ್ಲಿ ಐಪ್ನಾಗೆ ಕಿಂಜ ಬಾಲ ಕಂಜಿಡಿ ದಿಂಚಿಲ ಮೂಲೆ ಅವನ ಸಬರೀಶನ ಏರುಂದಾಂಡಲ್ಲ ಆ ಹುಡುಗನ ಏರುಂದಾಂಡ ಏರು ಮೂಲೆ ನಮಡನೆ ಮಾಡ ಅಂದ್. ಬೊಕ್ಕ ಎಂಕ್ ಎಂಕ್ ಇಪ್ಪಾಡು ಮಾರ ಪಂಡೆ ಬೊಕ್ಕ ಕೊರ್ತೆ ಅಂಚೆ ಅಂಚೆ ಆಯನ ಪುದಾರ ದೀತಿ ನೀರುಕು ಸಬರೀಶ್ ಅಂದ್. ನೆತ್ತ ಜೊತೆ ಒಂಜಿ ಕೆಂಚಿ ಅಂದಿತ್ತದು ಅವೆಂಗ ಶಂಕರಣ್ಣನ ಅವಕ್ಕ ಒಂಜಿ ಋಷಾನಂದ ತೀರ್ನವು ಅವ್ಲು ಬಾರಿ ಎಡ್ಡೆ ಇರುವ ಪಾರಂದಿತ್ತೇನೆ ಅಂದ್ ಎಡ್ಡೆ ಪಾರ ಅಂತಾರೆ ಕೆಂಚಿ ಎಲ್ಲ ಸಬರಿಸಿಲ್ಲ ಅಂದ್ ವಿಶ್ವನಾಥ್ ದೇವಾಡಿಗಿರಿ ಗಿಡ ಅಂತೀನಿ ಅಂದ್. ನಿಕ್ಲ ಬುದಾರ್ಡೆ ಎಂಗಲ ಬುದಾಡಿ ಎಂಗಲ ಬುದಾಡಿ ಮೆಟ್ಲಾತೀನಿ ಉಪ್ಪಿನಂಗಡಿ ಮತ್ತೆ ನಾಯರ್ದಿಲ್ಲಿ ಅವ್ರು ಮತ್ತೆ ಬಾರಿ ಫೈಟ್ ಇತ್ತು ನಾವು ಬರ್ತದ ವಿಶ್ವನಾಥ್ ಬಾರಿ ಗಿಡದಿ ಬಾರಿ ಗಿಡ ಎಡ್ಡೆ ಗಿಡ ಅದು ಮೆಟ್ಲಾತೀನಿ ಗಿಡದೇ ಮೆಟ್ಲಾತೀನಿ ನಾನು ಅದೇ ಮಾಮ ವಿಶ್ವನಾಥ್ ಎಡ್ಡೆ ಗಿಡ ಅದು ಇಂಬೇನ ಇಂಬೇನ ಪರಿಚಯ ಒಂದು ಚಂದ್ರೆ ಎಂಕಲ್ಲ ಎಂಕಲ್ಲ ಇಲ್ಲ ಸುರು ಕಂದ ನೇರು ಉಂದು. ಇರ್ರ ಬಾರಿ ಮೋಕೆದೇರು ಮೋಕೆದೇರು ಎಂಕಲ್ಲ ಎಂಕ ಇಲ್ಲ ಮಾತಿರಲ್ಲ ಒರಿಯಣೆ ಎಂಕಲ್ಲ ಎಂಕಲ್ಲ ಫ್ಯಾಮಿಲಿ ಬಾರಿ ಮೋಕೆದೇರು ಉಂದು. ಒಂದು ಸೀನಿಯರ್ ಆತನ ಸೀನಿಯರ್ ಆದಿತ್ತ ರಡ್ಡು ವರ್ಷ ಆಂಡ್. ಒಂದು ಏರು ಕಂತನೇ ಹಿಡ್ದಿಂಚಿ ಪೋಯ ವರ್ಷ ಒಂಜಿ ಮೆಟ್ಲ ಆತಜಿಂದ ಬುಂಡ ಎಂಗು ಕಂತ ಆಜಿ ವರ್ಷ ಅಂಡ ಎರು ಎರು ಕಟ ಆಜಿ 7 ವರ್ಷ, 7ನೇ ವರ್ಷ ಎಂಗಲ್ಲ ಆಜಿ ವರ್ಷ ಅಲ್ಲ ಎಂಗ್ಲೆ ಒಂಜಿ ಒಂಜಿ ಮೆಟ್ಲು ಮಲ್ದ್ರಿ. ಒಂಜತ್ತು ಒಂಜಿ ವಿಭಾಗಡು ಮೆಟ್ಲು ಮಲ್ದ್ರಿ. ಬಲ್ಲದ ಎಲ್ಯ ನಾವೆರ್ದ ಎಲ್ಯ ಬಲ್ಲದ ಮಲ್ಲ ವಿಭಾಗ ಮೆಟ್ಲು ಮಲ್ದ್ರಿ. ಅಂಚ ಅವತ್ತು ಜೊತೆ ಸಟ್ಟ ಆಪುನಂತೆ ನಿಧಾನ ನೆಕ್. ಹಾ ಹಾ ಅಂಚ ಜೊತೆನೆ ಎಂಕುಲು ಎಂಕುಲು ಈ ಕೊಂಚ ಜೋಡಿ ಮಲ್ಪರಂಜಿ ದಾಲ ಇರುವ ಇರತ್ತೇನು ಇರು ಕಂತ. ಇತ್ತನೆ ಮಲ್ತೊಂದುಲ್ಲ ಪ್ರಯತ್ನ. ಅಂದ್ ಪ್ರಯತ್ನ ನೆಕ್ಕೆ ಜೋಡಿ ಮಲ್ಪರ ತುಪಿ ಎಂಗುಲು ಬೊಕ್ಕ ಅಲ್ಲಿ ಅವು ಶಬರಿಶಲ್ನ ಕಾಂಜಿ ನೆಕ್ಕಿಂದಿ. ಎಂಗ್ಲಿ ನೆಕ್ ವಾಯರ್ಲ ಸಟ್ಟ ಆಯ್ಜಿ ಎಂಗ್ಲಿ ಪಾರುಲು ಎಂಕ್ಲೆ ಎಂಕ್ಲೆ ಸಮಾಧಾನ ಆಯ್ನತ್ ಪಾರು ಬಾಕಿದಕ್ಲೆ ತೂಪನಕ್ಲೆ ಸಮಾಧಾನ ಆಯ್ಜಿಂದ ಅವು ವಿಷಯ. ಅಂದ ಕೆಲವು ಪನ್ಪೆರ್ ಜೋಕುಲು ಏತ್ ಹಾಲು ಇತ್ತನಲ್ಲ ಅಪ್ಪೆಗ್ ಜೋಕುಲು ಅಂಚ ಎಂಗಲಿಲ್ಲ ಒಂಜಿ ಬಾಲದ ಲೆಕ್ಕ ಉಂಡು. ಅಂದ ಅಂದ ಎಂಗಲ್ನ ಜೋಕುಲು ಲೆಕ್ಕ ಉಂಡು ಅಂಚ ಪಾರಿ ಪಾಪ ಅದ ಏರು ಬೊಕ್ಕ ಪೊಸ ಏರುಗಂತ ಜೋರು ಮಲ್ಪುಡು ಇಲ್ಲದಕ್ಲೆಗ್ ಜೋಕ್ಲೆಗ್ ಆಡು. ಪೂರ ಜೋರು ಮಲ್ಪೆ. ಬೊಕ್ಕ ಇಲ್ಲದ ಅತ್ತ ದಾಲ ಅಲ್ಪುಜಿ ಇಲ್ಲದ ಜೋಕ್ಲೆಗ್ ಇಲ್ಲದ ಏರ್ಲೆ ಇಲ್ಲದಕ್ಲೆ ದಾಲ ಜೋರು ಮಲ್ಪೆ. ಇಲ್ಲದ ಏರ್ಲೆಗ್ಲ ವಾ ಏರುಕುಲ ದಾಲ. ಹೊಸ ಏರು ಅಂಡ. ಪಿದಾದ ಏರು ಮಾತ್ರ ಒಂಚೂರು ಜೋರು ಮಲ್ಪುಡು ಬಾರಿ ಒಂಜಿ ಪಾಪದ ಏರು. ಅಂಚ ಕಂತಿ ಬೊಕ್ಕ ಎಂಕ್ಲೆ ಬಾರಿ ಎಡ್ಡೆಲ ಬಾರಿ ಲಕ್ಷಣದ ಏರು ಉಂದು ಇಲ್ಲ. ಕಂತಿ ಬೊಕ್ಕ ಎಂಕ್ಲೆಗ್ ದಾಲ ಒಂಜಿ ಸೋಲು ಗೇಲ್ ಪನ್ಪೆರ್ ಅಂಚ ಗೇಲ್ದ ನೀರು ಉಂದು. ಅಂಚ ಒಂದೊಂಜಿ ಕನ್ನಡಿ ಉಂಡು. ಅಂಚ ಒಂಜಿ ಹೊರ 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 ಬ್ಯಾರ ಆಡ್ ಬ್ಯಾರ ಆದ್ಲ ಪಿರ ಇಲ್ಲಾಗಿ ಬರ್ತದೆ ಬ್ಯಾರ ಆಯ್ಜ ಅಕ್ಲೆಗ್. ಅಂಚ ಕೊರಡೊಂದು ತೊಜಿ ನೆಟ್ ಕೊರ್ನಿ. ಅಂಚ ಏತ್ ಮೆಟ್ಲ ಅದಿ ಪಿಂಬ್ಯಾಗ್? ಮೆಡ್ಲ್ ಇಂಬ್ಯಾಗ್ ಈ ಎಡಮ್ಮ ಈ 13 ಮೆಡ್ಲ್ ಆಡ್. 13 ಮೆಟ್ಲ ಆತನ. ಅಂದ್ ಎಲ್ಲಿಯ ಮಲ್ಲಪುರ ಒಟ್ಟು 13 ಮೆಡ್ಲ್ ಆಡಿ ಅಂತ. ಪೋಯ್ ಸರ್ತಿ ವಾ ವಿಭಾಗಡ್ ಪೂರ ಸ್ಪರ್ಧೆ ಮಲ್ತೆ? ಬಲ್ಲದ ಮಲ್ಲ ವಿಭಾಗಡು ಕೊಂಡೋಡ್ದ ಕೊಳಚೂರು ಕೊಂಡೋಡ್ದ ಬೊಲ್ಲ ಪಾಡ್ದದು. ಬೊಕ್ಕ ಕೊಳಕೀರು ಅಥವಾ ಕಾಲೇರು ಪಾಡ್ದದು. ಬೊಕ್ಕ ಎಂಗ ಸಬರೀಶ ಮತ್ತ ಪಾಡ್ದದು. ಹಾ ಹಾ ಎಡ್ಡೆ ಮಾತ ವಿಭಾಗಡು ಫೈಟ್ ಮಲ್ದದು ಮೆಡ್ಲ್ ಮಲ್ಪರ ಆತಿ. ಪೋಯ ವರ್ಷ ಆಯ್ತು ದುಮ್ಮದ ವರ್ಷ ಮೆಡ್ಲ್ ಮಲ್ತನು ಬಲ್ಲದ ಮಲ್ಲ ವಿಭಾಗಡು ಪದವು ಕರ್ನಾಟಕದ ಗಂಟು ಪಾಡ್ದು. ಗಂಟು ಏರ್ ನಮ್ಮಡನೆ ಇತ್ತು ಮೂಲೆ ಎತ್ತನು. ಅಂಚ ಐಕ್ ಪಾಡ್ದು ಮೆಡ್ಲ್ ಆತನು ಬಲ್ಲದ ಮಲ್ಲ ಬೆದ್ರಾಡು ವಿವೇಕ್ ಪೂಜಾರ್ಲು ಬೈಂದೂರು ಆರತಿ ಅಂದ್ ಮೇರೆ ದಯಾನಂದ ಪೂಜಾರ್ಲು ಒಂದು ಎರ್ಮುಂಡೆ ಎಂಗಲ ಎರು ಕಂತನೇ ದಿಂಚಿ ನೀ ಮುಟ್ಟಲ್ಲ ಈ ಹೊರ್ತು ಮುಟ್ಟಲ್ಲ ಎಂಗಲ ಒಟ್ಟು ಒಂಜಿ ಬಾರಿ ಒಂಜಿ ಸಹಾಯ ಮೇರ್ನ. ಯಾವಂಡ ಇರ್ಲಿಕ್ಕೆ ಮಾಮೆ ಜಡ ನುಗ ಮತ್ತ ಆರೆ ದಿಪ್ಪುನು ದಪ್ಪರಾಗಿ ಪರ ಮತ್ತ ಆರು ದಲ ಸಂಬಳಗು ಬೇಲೆಗೆ ಬೋದ್ನಾರತ್ತು. ಎಂಗಲ ಎಂಗಲ ಬಾರಿ ಉಮ್ಮೆದ್ದಾರು ಒಂಜಿ ಆರು ಒಂಜಿ ಮೇರೆ ಜಾಕಿರ್. ಆರು ಆರು ಆಯ್ತು ಮಲ್ಪೆ. ಜಾಕಿರ್ ಎರು ಉಡುಪುನಾರು ಎಂಗಲ. ಮಾದ ಉಡುಪುನಾರು. ಮಾದ ಉಡುಪುನಾರು. ಬಾರಿ ಎಲ್ಲಿ ಎಲ್ಲಿ ಎಂಗಲ ಟೀಮ್. ಮಾದ ಉಡುಪನಾಗ್ಲು ಬರುವಂತ ಸೀನಿಯರ್ ನಾಗ್ಲ ಅದೇ ತೂಯ್ಲೆಕ. ಎಂಗಲ ಟೀಮ್ ಹೊಸ ಹೊಸ ಪ್ರತಿಭೆಲೆಗೆ ಮತ್ತೆ ಅವಕಾಶ ಕೊರ್ಪುನ ಜಾಸ್ತಿ ಎಂಕುಲು ಎಂಗಲ ಟೀಮ್ ಉಡು. ನಮ್ಮ ಅಂಚ ಆದಿಶೇರ್ಗ್ ಆದಿಶೇರ್ನ ಅಂದ್ ಅಂದ್ ಆದಿಶೇರ್ನ ಬಗ್ಗೆ ಎರಡು ಮಾತು. ಆಚಾರ ದಾಲ ದಾಲ ಇಸೇಜ ಸುರು ಸುರು ಗಿಡ ನರ್ಗೊಂತಿ. ಅಂಚ ಆಯ್ ಸುರುಕಿ ಎಂಗಲ ಗಿಡ ಎಂಡ ಎಂಗಲ ಇರ್ಲ ಇಲ್ಲದಿರೊಟ್ಟೆ ಮೆಟ್ಲ ರಡ್ಡು ಕುದಿ ಗಿಡ ಬೊಕ ಒಂಚೂರು ಜನ ಮಲ್ಪಲೆ ಅಂಡೆ ಬೇತೆ ಅಡ್ಬಕ ಆಯ್ಗೆ ಧೈರ್ಯ ಬರ್ತದೆ. ಅಂಚ ಈಯೋಡು ಪಂತ ಜನ ಮಾತ ಮಲ್ಪರಜ್ಜಿ ಮರ ಈ ಗಿಡ ಅವಡು ಅಂದ್ ಅವು ಬಂತಿ ಬೊಕ ಓಲ ಬೇತೆ ಓಲ ವಯಸ್ಸೊಂದಿಜಿ ನಮ್ಮನೆ ಗಿಡ ಅವನಿ ಅನ್ನು ಪನ್ಪಿ. ಅಂಚ ಅಂದ್ ಅಂದ್ ಬೊಕ ಪೂರ ಜೋಕುಲ್ನ ಪೂರ ಎಡ್ಡೆ ಸಹಕಾರ ಉಂಡು. ಜವಣ್ಯರು ಪೂರ ಬರ್ಪೇರು. ಅಂದ್ ಬೊಕ ಜೂನಿಯರ್ ಅಪ್ಪಣ್ಣನ 80 ಬಡಗಟ್ಟು ಗಿಡ ವಿಶ್ವನಾಥನ್ ಮಲ್ದನ್ ಗಿಡ ಬೈಂದೂರು ವಿಶ್ವನಾಥ ದೇವಾಡಿಗೆ. ಅಂದ ದೇವಾಡಿಗನ್ ಮಲ್ದನ್. ಎಡ್ಡೆ ಗಿಡ ಪುನಾರು. ಅಂದಂದು ಬೊಕ ಹತ್ತರು ಕೊಡಂಗ ಸುಧೀರ್ ಸಾಲೆ ಉಂಟು ಮೂಡ್ ಆರು ಮೆಟ್ಲು ಆ ಆರು ಪೋಷರ್ತಿ ಯಾರು ಅಂತ ಆರು ಮೇಲ್ ಅಂದ್ ಅರೆಲ್ನ ಆರ್ಲ ಉಲ್ಲೇರು ದುಂಬ ಅಂದ್ರೆ ಅರ್ಜನ್ ಉಲ್ಲೇರು ಇನಿ ಎರೆಲ್ನ ಪಂತ ಜಂಗುಲು ಜಾತ್ರೆ ಮತ. ಬೊಕ ಅವರಿ ಪುಂಜಲ್ ಕಟ್ಟದ ರಾಮಣ್ಣೆಂದು. ಆರು ಆರು ಎಂಗಲ ಎರು ಉಡುಪುನ ಆರ್ಲ ಬಾರಿ ಎಂಗ್ಲಿ ಸಹಕಾರ ಮಲ್ದೇರು. ಬೊಕ ಸುರತ್ಕಲ್ ಸಚಿಯರು. ಆರ್ಲ ಬಿಡ್ಪೇರು. ಆರ್ಲ ಬಿಡ್ಪೇರು ಅಂದ್. ಆರು ಇಟ್ಟು ನಾಯರ್ಡೆ. ನಾಯರ್ಡು. ಮಲ್ಲ ಇಡು. ಮಲ್ಲೇಟು ಮಲ್ಲೇಟು ಎಲ್ಲಿ ಕಂಜಿಲಿ ಪೂರ ಬಿಟ್ರೆ ಬರ್ಪೇರು ಆರು. ಬರ್ಪೇರು. ಕಲ್ಲೇರು ದಿಲೀಪೇರು ಆರ್ಲ ಎಂಗಲ ಎರು ಬಿಡ್ತು ಬಾರಿ ಮೆಡ್ಲ ಆತದೆ. ಹಾ ಹಾ ಉಜಿರೆ ದಿವಾಕರ್ ಭಂಡಾರ್ಲು ಆರು. ಬೊಕ ಮಾಳ ಕಲ್ಲೇರು ಬರಸೆಟ್ರು ಆರ್ನ ಬಾರಿ ಎಂಗ್ಲಿ ಸಹಕಾರ. ಆರ್ಲ ಬರ್ಪೇರು. ಅಂದ್ ಆರ್ಲ ಬರ್ಪೇರು ಬಾರಿ ಸಹಕಾರ ಉಂಡು ಅಕಲ್ನ ಅಂದ್. ಆದಿಶನ ಬಗ್ಗೆ ಆ ನಿಂಬೇರು ಪಂಡಿತ್ತೇರು ನಾಯರ್ ರಟ್ಟಂಡೆಲ್ಲ ತೊಂದರೆ ಈ ಗಿಡ ಪಂತು ಇಂಬೇರು ಅಂದ್ ಅಂದ್ ಕೊಡ್ತೇರು. ಅಂದ್. ಪಂಡ ಆ ಕಾರಣ ಹಾಗೆ ಅಂದ್ ಎಂಗುಲಂತ ಹೊಸ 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 ಮೆಟ್ಲ ಪ್ರತಿಭೆಲೆಗ್ ಹೊಸ ಹೊಸ ಪ್ರತಿಭೆಲೆಗ್ ಅಂತ ಅವಕಾಶ ಕೊರ್ಪಿನಿ. ಅಂದ್. ಆ ನಮ್ಮನೊಟ್ಟು ಇಪ್ಪೇರ ಅಂದ್. ಅಂದ್. ನಂಗೊಂತ ಧೈರ್ಯ ಅಂಚ. ಅಂದ್. ಅಂದ್. ನಮ್ಮೊಟ್ಟಿಗಿತ್ತೆ ನಕ್ರದ ಎರ್ಲಿನ ಗಿಡಪ್ಪನವರು ಇರು ವರ್ಷದ ಜವನೆ ಮಾಳ ಆದೀಶ್ ಪೂಜಾರಿ ಉಳ್ಳೇರು ಮಲಯಾಳ ಪತ್ರಿಕ. ನಮಸ್ಕಾರ ಆದೀಶ್. ನಮಸ್ತೆ ನಮಸ್ತೆ. ಪನ್ಲೆ ಎಂಚ ಬರ್ಪಿಸತ್ತಿದ ಸೀಸನ್ ಎಂಚ ಪೂರ ಸಿದ್ಧತೆ ಒಂದುಂಟು ಎಂಚ ಪೂರ ready ದತ್ತೊಂದುಲ್ಲ ಒಂದುಲ್ಲ? ತೇರ್ಲೇನೆ. ಅವು ದತ್ತೊಂದುಲ್ಲ ಅಂಚನೆ ಪ್ರಿಪರೇಷನ್ ಅವನು ಅಂದ. ಅಂದ್. ಪೋಯ್ ಸರ್ತಿ ಪೂರ ಮೆಡ್ಲ್ ಪೂರ ಆತನ ಅಂಚ ಇರ್ನ ಬಗ್ಗೆ ನಿರೀಕ್ಷೆ ಎಲ್ಲ ಜಾಸ್ತಿ ಉಂಟು ಜನತೆ ಪೂರ ರೆಡಿ ಪೂರ ಒಂದುಲ್ಲ. ರೆಡಿ ಅವನಲ್ಲ ರೆಡಿ. ಫುಡ್ ಪೂರ ಎಂಚ ಕಂಟ್ರೋಲ್ ಪೂರ ಉಂಟಾ? ನಾರ್ಮಲ್ ಫುಡ್ ಮಾಮೂಲಿ ದಿನ ಫುಡ್ ಅವನು ಅಂದ. ತಪ್ಪೇರೆ ಡೈಲಿ ಬರ್ಪಾರೆ ಇಡಂಗೇರಿ? ಡೈಲಿ ಬರೋದಲ್ಲ ಇನಿಕ್ ಮೂಜಿ ದಿನ ಆಣಿ. ನನ್ನ ಪತ್ನಿ ದಿನ ದಪ್ಪನ ಆ ದಿನ ಎಲ್ಲ ಬರ್ಪಾರೆ. ಡೈಲಿ ಬರ್ಪ ಅಂದ್. ಈಗ ನಮ್ಮ ಮಂಜುನಾಥ್ ಭಂಡಾರ್ ಅಥವಾ ಇಂಬೇರ್ನ ಪೂರ ಮಾರ್ಗದರ್ಶನ ಜನ ದಯಾನಂದ ಭಂಡಾರ್ ಅಕ್ನ ಮಾರ್ಗದರ್ಶನ ಪೂರ ಎಂಚ ಉಂಟು ಇರೆಗ್? ಸಹಕಾರ ಲಾಯ್ಕೊಂಡು ಮಾತೇರ್ನಲ್ಲ ಎಂಜಿನ ಎಕ್ಕಲ ಪಂದ್ ಪೇರು ದಾದ ಕತೆ ಎಂಜಿನ ಅಂತ ದಪ್ಪರ್ಲ ಅಂಚೆನೆ ದಪ್ಪು ಪೂ ಒಂದ್ ಸುತ್ತ ಜಾಸ್ತಿ ವಲ ಅಂಚೆನೆ ಅನ್ಪೇರು ಅಂದ್ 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 ದುಮ್ಮದಾಗಲು ಅನ್ಪೇರು ಅತ್ತೆ ದತ್ತನ ಬಾರ್ ಲಾಯ್ಕ್ ಅಂದ್ ಗಿಡವನಾಗ್ಲಿ ಮತ್ತ ಕಾರ್ ಮತ್ತ ಪತ್ತು ಜಿಗಿ ಅಂದ್ ಅಂದ್. ಅಂಚೆ ಇಂಚೆ ಅಂಚೆ ದಪ್ಪರ ಇರ ದಪ್ಪ ಅಂದ್ ಉಂಡು. ಅಂದ್ ಅಂದ್. ಅಂದ್. ಇತ್ತೆ ಪೋಯ್ ಸರ್ತಿ ಪಾತೆರ್ನಾಗ ಪಂಡಿತರು ಅಂತೆ ಪೋಟಿಗೆ ಪುರ ಒಂದುಂಡು ಒಂದು ಇತ್ತ ಅವಾಯ್ ಬುಕ್ಕ ಭಾರಿ ಅದು ಎರುಗಿಡತಾರೆ. ಇತ್ತೆ ಇರ್ನ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡು ಪಂಡ? ನಾರ್ಮಲ್ ಎಕ್ಸ್ಪೀರಿಯನ್ಸ್ ನಮ್ಮ ಅದೇ ಇದು. ಇತ್ತೆಲ್ಲ ಪೋಡಿಗೆ ಅಂಚ ಅದೇ ಇದು. ಪೋಡಿಗೆ ಆಪುಡು, ಫೈಟ್ ಸಾಲ ಊರ್ನಾಗ ಸಹ ಪೋಡಿಗೆ ಆಪುಡು. ನಾವು ಕಂದ ಏರ್ಲಾತಿ ಅಂದ್ ಬಾರಿ ಧೈರ್ಯ ಹಿಡ್ದಲ್ಲ ಗಿಡ ಪಂಡ ಸಾಲ್ದ ಮಿತ್ತಿಪ್ಪುಂಡು ಅಂದ್. ಫೈಟ್ ಸಾಲ ನಮಕ್ಲ ಪೋಡಿಗೆ ಒಲ್ಲ ಚೂರು ಪಾಯಿಂಟ್ ಇಟ್ಟು ಪೋಂಡ ಅಂದ್ ಅಂಚ. ಇತ್ತೆ ಬರ್ಪಿ ವರ್ಷ ಬೇತೆ ಟೀಮ್ ಲೊಟ್ಟು ಗುಲ್ಲಾರ? ಒಂದು ಒಂಜಿ ಒಂಜೆ ಟೀಮ್. ನಾ ಎರಡು ಗಿಡ. ನಾಡ್ ಒಂಜಿ ಒಂಜೆಟ್ಟ ಗಿಡ ಅವ್ರು. ಬಳ್ಳಿ ಟ್ರೈ ಮಲ್ಪರ? ಇಜ್ಜಿ ಇಜ್ಜಿ, ಒಯ್ಟ್ ದೀಪೆ ರೈಟ್ ಅವಿ ಗಿಡ. ಈರೆ ಗಿಡ. ಹಾ, ಒಯ್ಟ್ ದೀಪೆ ರೈಟ್ ಗಿಡ ಅಂದ್ ಬೇತೋಲಿ ಒಂದೊಂಜಿ. ನಾಯೆರಡು ಬಳ್ಳಿ ರಡ್ಡೆ ಇಲ್ಲ ಗಿಡ ರೆಡಿ ಉಂಡು, ಎರೆ ಗೊತ್ತುಂಡು. ಹಾ, ರಡ್ಡಿ ಇಟ್ಲ ರೆಡಿ ಇಲ್ಲ ಅಂದ ಅಂದ ಅಂಚ. ಸರಿ ಆದೀಶರ್, ಎಡ್ಡೆ ಆವಡ್, ಬಾರಿ ಲೈಕ್ ಅಡ್ ಎರುಗಿಡಲೆ. ನನಾತ್ ಮೆಡಲ್ ಮಲ್ಪನ ಶಕ್ತಿನ ದೇವ್ರು ಇರಿ ಕೊರಡು. Thank you. ಧನ್ಯವಾದ.